ಗುಡ್ ಮಾರ್ನಿಂಗ್ ಮಾತಾರಿಲ್ಲ ಶುಭೋದಯ ಎಂಚ ಎಲ್ಲಾರು ಮಾತಾರಲ್ಲ ಯಾನು ಬೇಲೆಗೆ ಪಿದಾಡಿಯೆ ಅವ್ರ ಮಂಟೆಗೆ ಹೆಂಗೆ ಅವ್ರು ರೀಚ್ ಅವಡು ಸೊ ಪೋಂದಿಲ್ಲ ಅವ್ರ ಮಂಟೆ ಜಾಸ್ತಿ ಆಂಡ್ ಎನ್ನೊಟ್ಟಿಗೆ ಬೊಕ್ಕೊಂಜಿ ಜನ ಬೇಲೆ ಬರೋದಿಲ್ಲೇರು ಅಲ್ಲೇ ಎಲ್ಲ ಬಿಟ್ಟೆ ಬೇಲೆ ಪೋಂದುಂಡು ಗಹನ್ ಮೇರ್ಲ ಬೇಲೆ ಪೋಪಿನಿ ಅತಿ ಇರ್ದಾಯ ಬೇಲೆ ಪೋಪಿನಿ ರಜೆಕ್ಕೆ ಏರಿಗೆ ರಜೆ ಇರೇಗ ರಜೆನೇ ನಾನೆಗೆ ಬ್ಯಾಗ್ ಅಲ್ಲೇ ನೆತ್ತ ಬೇಲೆ ತುಲೆ ಕೆಸಾಡು ಒಂದುದೆ ಅಪ್ಪ ಇದಾಯ ರಜೆ ಹಾಂ ಮುಲ್ತುಲೆ ಹಾಂ ಓ ಇನಿ ಮರ ಕಡ್ಪುನೆಕ್ ರಜೆನೇ ಬರ್ಸಗ್ ರಜೆ ಇಜ್ಜೆ ಉಂಡೆ ಹಾಂ ಓ ಬೊಕ್ಕ ಬರ್ಪುಂಡೆ ಎಸಕ್ಲ ಶಾಲೆಡ್ ಮರ ಕಟ್ಪರುಂಡು ಸೊ LKG UKG ಅಕ್ಲೆ ರಜೆ ಕೊಡ್ತೀರು ಆಂಡ ಬರ್ಸಗ್ಲ ರಜೆ ಕೊರಿಯರು ಆಂಡ ಬರ್ಸ ಮುಲ್ಪ ಇಜ್ಜಿ ಬರ್ಸಗ್ ರಜೆ ಕೊಡೋದಿಲ್ಲ ಬರ್ಸ ಇಜ್ಜಿ ಜೋಕ್ಲೆ ರಜೆ ಕೊರ್ಪಿನ ಮನ್ನ ಎಂಕ್ಲೆ ಟೆನ್ಷನ್ ದಾಯ ಪಂಡ ಅಕ್ಲೇನು ಆಲರ್ ಆಪ್ಜಿ ಇಲ್ಲರ್ಕುಲು ಒಂಜೇ ಹಿಂಗೆ ಆಲರ್ ಆಪ್ಜಿ ನನ್ನ ರಡರ್ ಜೋಕ್ಲಿ ಇತ್ತನ ಪನ್ಪುನೇ ಬರ್ಚಿ ಅಕ್ಲ ಮಿತ್ತು ರಡ್ಡು ಕಣ್ಣು ದಿವಡ ಅಪ್ನು ತುಲೆ ಕೇಸರಡ್ ಎಂಕ್ಲ ಪಿರಾವುಡು ಒಂಜಿ ನಾಯಿ ಬರೋಂದುಂಡು ಈ ಏತು ಮಲ್ಲ ಜೋರ್ದ ನಾಯಿ ಬಂಡ ಒಂದು ಉಲಾಯಿ ಬರ್ಪುಡು ಎಂಕ್ಲು ಬಾಕಿಲ್ ಚೂರು ದೆಪ್ಪರಿಜಿ ಉಲಾಯಿ ಬತ್ತುಕುಲ್ಲುಂಡು ಆತು ಜೋರ್ದ ನಾಯಿ ಐದು ಮುಂಜಿ ನಾಯಿ ಇತ್ತಂಡು ಮುದ್ದುಲ ಜಾತಿದ ಅವು ರೀಸೆಂಟ್ ಅದು ಸಾಯ್ತಂಡು ಅವು ಭಾರಿ ಎಡ್ಡೆ ನಾಯಿ ಗಹನ್ ಬಲ್ಪುರ್ಚಿ ಎಸ್ ಯಾನು ಇನಿ ಬೆಲೆದ ಡೀಟೇಲ್ ಕೊರ್ಪೆ ಸೊ ನಾನು ಅಲ್ಪ ನಿಕ್ಲೆ ತಿಕ್ವೆ ಆಫ್ಸೆಟ್ ಪ್ರಿಂಟಿಂಗ್ ಮ್ಯಾಗಝಿನ್ಸ್ ವಿಸಿಟಿಂಗ್ ಕಾರ್ಡ್ ಮೆನು ಕಾರ್ಡ್ ಮದುವೆ ಆಮಂತ್ರಣಗಳ ಪತ್ರಿಕೆಗಳ ಗ್ಯಾಲರಿಯಿಂದ ಉಂಡತೆ ಪ್ರಿಂಟಿಂಗ್ ಪ್ರೆಸ್ ಎಸ್ ಯಾನ್ ಮೂಲ ವರ್ಕ್ ಮಂತಂದುಲ್ಲ ಸುರೇಶ್ ಪ್ರಿಂಟಿಂಗ್ ಪ್ರೆಸ್ ಅವು ಮಿತ್ ಬಿಲ್ಡಿಂಗ್ಡ್ ಮೂಲು ವರ್ಕ್ ಮಂತಂದುಲ್ಲ ಮೇರೆಂಗ್ಲ ಒಂಜಿ ಸ್ಟಾಫ್ ಪ್ರಿಂಟ್ ಬರ ಮಲ್ಪುನಾರ ಎಸ್ ಓಪನ್ ಆಂಡ್ ಒಂದು ಫ್ರಂಟಿಗೆ ಇಂಚ ತೋಜುಂಡು ಮುಲ್ಪ ಗೆಸ್ಟ್ ನಕಲು ಸೋಪ ದೀತಾರೆ ಮುಲ್ಪ ಗೆಸ್ಟ್ ನಕಲು ಕುಲ್ಲೆರೆ ಕಸ್ಟಮರ್ ನಕಲು ಬರ ಬತ್ತಂಡ ಲೈನಿಂಚ ಪೋನಾಗ ಮುಲ್ಪ ಪೂರ ಇನ್ವಿಟೇಷನ್ ಪೂರ ದೀತೆರ್ ಪ್ರಿಂಟಿಂಗ್ದ ಮುಂದೇನ ಪ್ಲೇಸ್ ಒಂಜಿ ಪೀಸ್ ಉಂಡು ಮುಲ್ಪ ಪೂರ ಪೇಪರ್ ಪೂರ ದೀತೆರ್ ಪ್ರಿಂಟಿಂಗ್ ಬೋಡತೆ ಒಂದು ಪ್ರಿಂಟ್ ಮಲ್ಪುನ ಮಿಷಿನ್ ನೆಟ್ ಪೂರ ಪ್ರಿಂಟ್ ಆಪುಂಡು ಯಾನ್ ಮೇರಡ ಹಾಯ್ ಮಲ್ಪೆರ ಬನ್ನಿ ಅರೆಗ್ ಚೂರು ನರ್ವಸ್ ಆಂಡ್ ಒಂದು ಕಟ್ಟಿಂಗ್ ಮಿಷಿನ್ ಪ್ರಿಂಟ್ ಪೂರ ಅದು ಕಟ್ಟಿಂಗ್ ಮಲ್ಪುನ ಮಿಷಿನ್ ಒಂದು నేను వర్క్ మల్పున జాగా ತುಯರತೆ ಐನನಿಕ್ ಬೇಲೆ ಉಂಟು ಅಪ್ಪಗೆ ಏನಿಕಲ್ಲ ಪಾತೆ ಇರ್ತೀವಿ ಬೇಲೆ ಪುರ ಆಂಡ್ ಇಲ್ಲಡೆ ಪೋಂದುಲ್ಲೆ
ಹಸ್ಬೆಂಡ್ ಮನ್ಪೇರು ಬೇಲೆ ಪುರ ಪೋಡ್ಚಿ ಇಲ್ಲಲೆ ಕುಲ್ಲು ಬಾಲೆ ತೋನೊಂದು ಅಂಡ ಐತೆ ಉರಿ ಬೆಂದದ ದಾಲ್ ಆಪುಜಿಂದ ದಾಲ್ ಆಪುಜಿ ಅಂಚೆ ಯಾನ್ ಬೇಲೆ ಪೋಪಿನಿ ಇಲ್ಲಾಗ ಬಾಡಿಗೆ ಕಟ್ಟೋಡು ಕರೆಂಟ್ ಬಿಲ್ ಗ್ಯಾಸ್ ಸಾಮಾನು ಪೂರ ಎನ್ನಾಗ ಮತ್ತೆ ಖರ್ಚಿ ಜಾಸ್ತಿ ಆತಂಡ ಬಾಲೆ ಇಂಗ್ಲೀಷ್ ಮೀಡಿಯಮ್ಗೆ ಸ್ಕೂಲಿಗೆ ಹೋಪೆ ಸೊ ఆయన ಫೀಸ್ ಕೂಡ ಎಕ್ಸ್ಟ್ರಾ ಕಾಸು ಸ್ಯಾಲ್ರಿ ಎಡ್ಡೆ ಕೊರ್ಪೇರು ಸೊ ಯಾ ನಾವು ಸ್ಯಾಲ್ರಿದ ಬಗ್ಗೆ ನಿಕ್ಲಿಗೆ ಏನು ಬೊಕ್ಕ ಪನ್ಪ ಲಾಸ್ಟ್ ಮುಟ್ಟ ತುಲೆ ವಿಡಿಯೋ ಹೋದು ಇಲ್ಲಾಗ್ಬೋದು ಅಡಿಗೆ ಅವಡು ನುಪ್ಪಾತನು ಕಜಿಪಾರಂಡು ಕಜಿಪುಗೆ ಎಂಜ ಕಂದೇರು ಗೊತ್ತುಜಿ ಸೊ ಯಾನು ಇಲ್ಲ ಪೋದು ಎಂಜ ಕಂದಿರಂದು ತರತಿಕ್ವೆ ಎಸ್ ಇಲ್ಲಾಗ ಬತ್ತೆ ಇಲ್ಲಾಗ ಬರ್ತದೆ ನನ್ನ ಅಡಿಗೆ ಅವಡು ನನ್ನ ಅಡಿಗೆ ಅದು ವೆಂದರ ಅವಡು ಕುಂಟರ್ದೋಡು ಕಜ್ಬು ಗೆಂಜ ಕಂದೇರು ಗೊತ್ತುಜಿ ಸೊ ತುಪ್ಪಾನ ಕಜ್ಬು ಗೆಂಜ ಕಂದೇರು ಪೊಯ್ ಬಲೆ ಮೀನು ತೆತ್ತಿತೇರು ಎರಬೈದಲಕ ಗೆತ್ತಿತ್ತೇನೆ ಎಲೆಯ ಸೊ ಏನು ಕಜ್ಜಿ ಮಲ್ಪರಂಡು ಫಸ್ಟ್ ಕುಂಟೆನೆಲ್ಲ ಕಾಂಡಾರ್ದನು ಇನಿ ಫಸ್ಟ್ ಕಜ್ಜಿ ಮಲ್ಪ ಕುಂಟು ಕಾಂಡಾರ್ದು ಏನ ಕಜ್ಜಿ ಮಲ್ತದ್ದು ಮುಖ ನಿಕ್ಲಿ ಮೀದು ಪುರ ಆಂಡ್ ಕಜ್ಜಿ ಪುಲ ರೆಡಿ ಆತಂಡು ಬಾಲೆ ಬಯ್ಯ ಉನ್ಪುನ್ ಕಮ್ಮಿ ಸೊ ಯಾನು ಈಗ ಉದ್ದುದ ದೋಸೆ ಕಡೆದಿರುತ್ತೆ ಸೊ ಇತ್ತೆ ದೋಸೆ ಮೈಪುಗ ಈ ಕಡೆ ಸ್ಯಾಲ್ರಿದ ಬಗ್ಗೆ ಪರೊಂದಿತ್ತೇನು ಸೊ ಹೆಂಗೆ ಸ್ಯಾಲ್ರಿ ಮಂತ್ಲಿ 80,000 ಕೊರ್ಪೇರು ಸೊ ಐಟೆಂಗ್ಲ ಲೈಫ್ ನಡ್ತುಂದುಂಡು ಯಾನು ಈತ್ ವಿಡಿಯೋ ಮಲ್ತೇನೆ ಎಂಕ್ಲು ಹೆಂಗೆ ಮಸ್ತ್ ಸಪೋರ್ಟ್ ಕೊರಿಯರ್ ನಲ್ಲ ಹೆಂಗೆ ಇಂಚೆನೆ ಸಪೋರ್ಟ್ ಬೋಡು ಇನ್ನಿತ ವ್ಲಾಗ್ ಇಷ್ಟ ಅಂಡ ನಿಕಲು ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬಾಯ್.